ಓಂ ಶಾಂತಿ. ಮುರುಳಿ ದಿನಾಂಕವಾದುಂಡು 14/10/22. ಪ್ರಾತಃ ಮುರಳಿ ಬಾಪ್ತಾದ ಮಧುಬನ ಮಧುರ ಜೋಕುಲೆ ನಿಕುಲು ವಿದ್ಯೆಗೆ ಮಸ್ತ್ ಗೌರವ ಕೊರಡು ಕಾಯಿಲೆ ಆವಡು ಸೈಪುನ ಸ್ಥಿತಿ ಇತ್ತುಂಡಲ ತರಗತಿಡು ಕುಲ್ಲುಡಪುಂಡು ಜ್ಞಾನಾಮೃತ ಬಾಯ್ಡು ಉಪ್ಪುನಗ ಶರೀರದು ಪ್ರಾಣಪಾಡು ಪನ್ಪುನ ಗಾಯನ ಉಂಡು. ಪ್ರಶ್ನೆ: ಮಸ್ತ್ ಜೋಕುಲು ಬಾಬರ್ದು ವಿಮುಖ ಪಂಡ ದೂರ ಮಲ್ಪೆರೆ ನಿಮಿತ್ತ ಪೇರು ಏಪ ಬೊಕ್ಕ ಎಂಚ. ಉತ್ತರ: ಸಹೋದರ ಸಹೋದರಿಯರ್ನ ಜೊತೆ ಕೋಪ ಮಲ್ತೊಂದು ವಿದ್ಯೆನು ಬುರ್ದು ಗುರುಕುಲ್ನ ನಿಂದೆಕೆರು ಏರು ಆಪೇರು ಅಕ್ಲೆಂತೂದು ಮಸ್ತ್ ಜನ ದೂರ ಆಪೇರು. ಇನಿ ಎಡ್ಡೆ ವಿದ್ಯಾಭ್ಯಾಸ ಮಲ್ತೊಂದಿತ್ತಿನಕುಲು ಎಲ್ಲೆ ವಿದ್ಯೆನು ಬುಡ್ಪೇರು. ನಿಕುಲು ಓದುಲೆ ಬಂದು ಬೇತೆಕ್ಲೆಗೆ ಪಂಡ ಸಾಧ್ಯಚ್ಚಿ ಇಂಚಿನ ಜೋಕುಲು ಉನ್ನತ ಪದವಿಯದು ವಂಚಿತಾಪೇರು. ಗೀತೆ ಸಬೆಟ್ಟು ಜ್ಯೋತಿ ಬೆಳಗುಂಡು. ಓಂ ಶಾಂತಿ. ಗೀತೆದ ಅರ್ಥನ ಜೋಕುಲು ತಿರಿಯೊಂದರ ಈ ಗೀತೆನ ಮಲ್ತಿನಾರು ಇಂದೆತ್ತ ಅರ್ಥನು ತಿರಿತಿಜೇರು ತೂಲೆ ಏತ್ ವೇದ ಶಾಸ್ತ್ರ ಉಪನಿಷತ್ತುಲು ಮಲ್ತೇರು ಅಂಡ ಒರಿಲ ಯಥಾರ್ಥ ಅರ್ಥನು ತಿರಿಯೊಂದಿಜೇರು. ಯಥಾರ್ಥ ಅರ್ಥ ತಿರಿಯೋಣಂದೆಪ್ಪುನ ಕಾರಣ ಸಮಯಲ ವ್ಯರ್ಥ ಕಾಸುಲ ವ್ಯರ್ಥ ಮಲ್ಪೇರು. ನಿಕುಲು ಮಸ್ತ್ ಮಂದಿರ ವೇದ ಶಾಸ್ತ್ರ ಉಪನಿಷತ್ ಮಲ್ತೊಂದುಲ್ಲಾರು ಬಂದು ಬಾಬಾ ತೆರಿಪವೇರು. ಯಜ್ಞ ಜಪ ತಪ ಮಲ್ತೊಂದಿತ್ತಾರೆ ಏತ್ ಕಾಸನ್ನು ಖರ್ಚು ಮಲ್ತದಾರು ಏರು ಬದುಕುದೇರು ಸೈತದು ಬಾಬನ ಆಕುಲಾತೇರು ಅಕ್ಲೆಗ್ ಬಾಬಾ ತೆರಿಪವೇರು. ನಿಕುಲು ಬಾಬನ ಬಾಲ್ಯಾದುಲ್ಲಾರು ಐನೆಡ್ದವರ ಬದುಕುದಿತ್ತದೇ ಸೈಯೊಂದುಲ್ಲಾರು ಸೈತದಾರು ಅಂಚಾಂದು ಇತ್ತೆ ಬಾಬನ ಜೊತೆ ಹೋಪುನ ಸಿದ್ಧತೆ ಮಲ್ತೊಂದುಲ್ಲಾರು. ಅಲ್ಪ ನಿಖಿಲ್ನ ಜನ್ಮದಿನ ಶ್ರಾದ್ದ ಏರ್ಲ ಮಲ್ಪುಜೇರು. ಮೂಲು ಗಾಂಧೀಜಿನ್ಲ ಏತು ಸಂಭ್ರಮಡು ಮಲ್ಪೇರು. ಶಿವಬಾಬಾ ಜ್ಞಾನ ಕೊರದು ಪೋಯಿನ ಬುಕ್ಕ ಸತ್ಯಗೊಟ್ಟು ನಿಕುಲು ಅಕಲ್ನ ಜನ್ಮದಿನ ಆಚರಿಸವರು ಬಂದತ್ತು ಎರ್ನ ಶಿವಬಾಬನ ಅರ್ಧಕಲ್ಪ ಶರೀರ ಬುಡಿ ಬೊಕ್ಕ ಶ್ರಾದ್ದ ಕ್ರಿಯಾ ಕರ್ಮ ಇತ್ಯಾದಿ ಮಲ್ಪುಜೇರು. ಗೋದಾನ ಮಲ್ಪುನಿ ಪಿತೃಲೆಗ್ ತಿನ್ಪವನಿ ಇಂಚಿನವು ಮಲ್ಪುಜೇರು. ದೇಪಂಡ ದುಂಬುದ ಜನ್ಮಡು ತಿಕ್ಕಡು ಪಂದು ದಾನ ಮಲ್ಪೇರು. ಸತ್ಯಗೊಟ್ಟು ನಿಕುಲು ಈ ಸಮಯದ ಪ್ರಾರಬ್ಧ ಅನುಭವಿಸೋರು ಐನೆರ್ದವರ ಭಕ್ತಿದ ಪದ್ಧತಿಡು ಬೊಕ್ಕ ಜ್ಞಾನದ ಪದ್ಧತಿಡು ಅಂತರುಂಡು. ವಿಶಾಲ ಬುದ್ಧಿದಕುಲು ಈ ಪಾತೆರನು ತಿರಿಯುನೇರು ಬೊಕ್ಕ ಏರು ಕಲ್ಪದ ಪಿರವುಡು ವಿಶಾಲ ಬುದ್ಧಿದಕುಲು ಆದಿತ್ತೇರು ಅಕುಲೇ ಇತ್ತೆ ಆಪೇರು. ದೇಪಂಡ ಕುಡ ಅವೇ ಪಾತ್ರನು ಮಲ್ಪೊಡಾಪುಂಡು. ಗೀತೆನಿ ಕೇಂದರ್ ನಾಲ್ ಕಡೆ ಸುತ್ತುದು ಬೈದ ಆಂಡಲ ದೂರನೆ ಒರಿದ ಬಾಬಾ ಪನ್ಪೇರು. ನಿಕುಲು ಭಕ್ತಿ ಮಾರ್ಗಡು ಏತ್ ತಲೆಗೆಡಿಸಂಡಲ ತರೆ ಹಾಳು ಮಲ್ತೊಂಡಲ್ಲ ಎನ್ನ ಜೊತೆ ಮಿಲನ ಮಲ್ಪೆರೆ ಆಯ್ಜಿ. ದೇಪಂಡ ಯಾನ್ ಏಪ ಬರ್ಪೆ ಅಪಗ ಮಾತ್ರ ಮಿಲನ ಮಲ್ಪೆರೆ ಸಾಧ್ಯ. ಯಾನ್ ಬರ್ಪುನಿ ಕಲ್ಪದ ಸಂಗಮೈಗೊಟ್ಟು ಜನಕುಲು ಪನ್ಪೇರು ಪರಮಾತ್ಮ ಯುಗ ಯುಗೊಟ್ಲ ಬರ್ಪೇರು ಪಂದು. ಕುಡ ಪನ್ಪೇರು ಪರಮಾತ್ಮಗ್ 25 ಅವತಾರ ಉಂಡು ಅವು ತಪ್ಪತ್ತೆ. ಪತಿತ ಪಾವನ ಬಲೆ ಪಂದು ಏನನು ಲೈದೇರು ಬತ್ತದು ಪತಿತೆರನು ಪಾವನ ಮಲ್ಪುಲೆ. ನಿಖಿಲ್ನ ಯುದ್ಧ ಆದುಂಡು ಮಾಯೆ ರಾವಣನ ಜೊತೆ. ನಿಖಿಲ್ನವು ಸ್ಥೂಲ ಯುದ್ಧದಲ ಹತ್ತು ನಿಖಿಲು ರಾವಣನ ಮಿತ್ತು ಜಯಗಳಿಸವರು. ಐಟ್ಲ ಮುಖ್ಯ ಯೋಧ ಏರು ಕಾಮ ಆಯ್ನೆಡ್ದವರ ಈ ವಿಕಾರದ ಮಿತ್ತು ಜಯಗಳಿಸವಡು ಪಂಡ ಪವಿತ್ರ ಅವಡು ಸ್ವಯಂ ಏಪ ಪವಿತ್ರ ಅಪರು ಅಪಗ ತಮ್ಮ ಜೋಕುಲೇನು ಪವಿತ್ರ ಮಲ್ಪರು ಪಂಡ ಅಕುಲ್ಲ ಸಹ ವಿಶ್ವದ ಮಾಲಿಕಾಪೇರು. ಇತ್ತೆ ನಿಕುಲು ಅಕಲೆಗ್ ಆಸ್ತಿ ಕೊರ್ಂಡಲ ದಾದ ಕೊರ್ಪರು ಕಲ್ಲು ಮಣ್ಣು ಕೊರ್ಪರು ಎಡ್ಡೆ ತೂಲೆ ಅಮೇರಿಕ ಉಂಡು ಅವು ದಾದಾದುಂಡು ಕಲ್ಲು ಮಣ್ಣು ದೇಪಂಡ ಅವು ಸಮಾಪ್ತಿಯಾಪುಂಡು. ಇತ್ತೆ ತೂಲೆ ಎಂಚ ಬೆಟ್ಟದ ಮಿತ್ತುಡು ಹಿಮಪಾತ ಅನಗ ಎಂಚ ಅಲ್ಪದ ಪಕ್ಷಿಲು ಸೈತು ಹೋಪುಂಡು ಅಂಚೆನೆ ಸೈಪೇರು. ಈ ಬಾಂಬುದ ಬಿರುಗಾಳಿಲ ಅವೇ ರೀತಿ ಉಪ್ಪುಂಡು ಒರಾಣೆ ಸೊಳ್ಳೆದ ಅಂಚೆನೆ ಸೈತದು ಪೋಪೇರು ಪಂಡ ಉಮಿಲ್ದ ಲೆಕ್ಕನೆ ಸೈತು ಹೋಪೇರು. ಎಂಚ ಮಾತೆರ್ಲ ಸೈಪೇರು ಪನ್ಪುನೇನು ನಿಕುಲು ತೂವೊಂದುಲ್ಲಾರು.
ಪನ್ಪುನ ನಿಕ್ಲೆ ಗೊತ್ತುಂಡು. ಯುದ್ಧುಡು ತೂಲೆ ಏತ್ತು ಜನ ಸೈಪೇರು ಮೂಳು ಮೃತ್ಯು ಮಾತೆರ್ನ ತರತಮಿತ್ತುಂಡು. ಸತ್ಯಗುಟ್ಟು ಮೃತ್ಯುದ ಭಯನೇ ಉಪ್ಪುಜಿ ಓಡಿಗೆನೆ ಉಪ್ಪುಜಿ ಸೈಪುನ ದೇಪಂಡ ಅಲ್ಪ ಅಕಾಲ ಮರಣ ಉಪ್ಪುಜಿ ಪಂಡ ಸಡನ್ನ ಸೈಪುನಿ ಕಾಯಿಲೆಡು ಸೈಪುನ ಪನ್ಪುನ ಜಕ್ಲೆಗ್ 105 ವರ್ಷ ಪೂರ್ಣ ಆಯ್ಬಕ್ಕನೆ ಶರೀರ ಬಿಡ್ಪುಂಡು. ಬಾಬಾ ಇಂಚಿನ ಜಗತ್ತಿಗೆ ಲೆತ್ತೊಂದು ಪೋಪೇರು ತೂಲೆ ಏತ್ತು ಭಾಗ್ಯಶಾಲಿ ನಮ್ಮ ತೂಲೆ ಆಯ್ನದವರ ಇಂಚಿನ ಬಾಬನ ಶ್ರೀಮತದ ಲೆಕ್ಕ ನಡಪೋಡಪ್ಪನು. ಬೇರು ಪರಮ ಶಿಕ್ಷಕ ಸಹ ಆದುರ್ಲೇರು ಆಯ್ನದವರ ಜೋಕುಲ್ಲ ವಿದ್ಯೆದ ಕಡೆ ಗಮನ ಕೊಡೋಡು. ವಿದ್ಯೆಗೆ ಗಮನ ಕೊರಂದೆ ಉಪ್ಪುನಕ್ಕಳು ಮಸ್ತ್ ಉಳ್ಳೇರು. ಏರಾಂಡಲ ಮಸ್ತ್ ಕಾಯಿಲೆಡ್ದು ಇತ್ತುಂಡಲ ಸೈಪುನ ಆದಿತ್ತುಂಡಲ ಸಯ್ಯರ ಆದಿತ್ತುಂಡಲ ಅಕ್ಲಿನ ತರಗತಿಗೆ ಲೆತ್ತೊಂದು ಬರೋಡಪ್ಪನು. ಜ್ಞಾನಾಮೃತ ಬಾಯ್ಡು ಉಪ್ಪಾಡು ಗಂಗೆ ದಡಟು ಉಪ್ಪಾಡು ಅಪಗ ಈ ಶರೀರದ್ದು ಪ್ರಾಣಪಾಡು ಪಂದು ಪನ್ಪೇರು. ವಿದ್ಯೆಗೂ ಮಸ್ತ್ ಗೌರವ ಕೊರಡಪ್ಪನು. ಅನಿವಾರ್ಯ ಸಂದರ್ಭಡು ಅಕ್ಲೇನ ತರಗತಿಗೆ ಲೆತ್ತೊಂದು ಬರ್ರೆ ಆಯ್ಜಿಂಡ ಇಲ್ಲಲೇ ಶಿವಬಾಬನ ನೆನಪನ್ನು ಮಲ್ಕೊಡಪ್ಪನು. ಅಂಡ ವಿದ್ಯೆದ ಕಡೆ ಜೋಕ್ಲಿಗೆ ಪೂರ್ಣ ಗಮನ ಇಜ್ಜಿ ರಿಜಿಸ್ಟರ್ ದೆತ್ತೊಂದು ಬಲೆ ಅಪಗ ಗೊತ್ತಾಪುಂಡು ಏರು ಏತು ಓದುವೆರು ಬಂದು ಬಾಬಾ ಪನ್ಪೇರು. ಬೊಕ್ಕ ಬಾಬಕ್ಕೇನುವೆರು ಇಂಚಿನಕ್ಲು ಸ್ವಯಂ ಓದುದು ಬೇತಕಲೆಗಳು ಓದವಿರದಾನೆ ದೇಪಂಡ ಈ ವ್ಯಾಪಾರಡು ಸಂಪಾದನೆ ಉಂಡು. ಒರಿನ ವ್ಯಾಪಾರಡು ಧೂಳು ಪುನಿ ಆ ಬ್ರಾಹ್ಮಣೆರಡ ಸುಳ್ಳುಂಡು ನಿಕುಲ್ಡ ಸತ್ಯ ಉಂಡು. ನಿಕುಲು ಸತ್ಯಖಂಡದ ಸ್ಥಾಪನೆ ಮಲ್ತೊಂದುಲ್ಲಾರು. ನಿಕುಲ ಮಿತ್ತು ಮಸ್ತ್ ಜವಾಬ್ದಾರಿ ಉಂಡು. ಆಯ್ನದವರ ಎಚ್ಚರಿಕೆಡು ಉಪ್ಪೊಡಾಪುಂಡು ಪರಿಶ್ರಮ ಉಂಡು. ಓದಡಾಪುಂಡು ಬೊಕ್ಕ ಓದಿಸೋಡಾಪುಂಡು. ಕೇವಲ ಓದು ನೆಕ್ಕೆ ಅತ್ತು ನಿಕುಲು ಪ್ರವೃತ್ತಿ ಮಾರ್ಗದಕ್ಕಲಾದುಲ್ಲಾರು. ಎನ್ಮ ಗಂಟೆ ಭಲೆ ಇಲ್ಲದ ಕೆಲಸ ಮಲ್ಪಲೆ ಸರ್ಕಾರದಕ್ಕುಲ್ಲ ಸಹ ಎನ್ಮ ಗಂಟೆ ಕೆಲಸ ಮಲ್ಪೊಡೊಂದು ಕಾಯ್ದೆ ಮಲ್ತದೇರು. ಪಿರೋಡು ಏಪ ಹಡಗುಡು ರಾತ್ರಿದ ಸಮಯಡು ಬರ್ಪುಂಡು ಅಪಗ ರಾತ್ರೆಲ್ಲ ಸಹ ಅಂಗಡಿನ ಓಪನ್ ಮಲ್ತದು ಕೆಲಸ ಮಲ್ತೊಂದು ಇತ್ತೀರು. ನಿಕುಲು ಸಹ ಇಲ್ಲದ ಕೆಲಸದ್ದು ಬಿಡುಗಡೆ ಮಲ್ತಂದ ಸೇವೆ ಮಲ್ಪಲೆ ಇಲ್ಲದ ಕೆಲಸದ್ದು ಬಿಡುಗಡೆ ಅದು ಸೇವೆ ಮಲ್ಪಲೆ ಅಂತೇಳಿ ಸೇವೆ ಮಲ್ಪನೇನು ಸರ್ಕಾರದ ಕಡೆ ಕಲ್ಪದೇರು. ತಿನ್ಪವೇರು ಉಣ್ಪವೇರು ಐನರ್ದವರ ಆಯ್ತ ಸೇವೆ ಎಲ್ಲ ಮಲ್ಪೋಡು. ಮುಲ್ಲಾ ಬಾಬಾ ನಿಕಲೆ ಕಲ್ಪವೇರು ಐನರ್ದವರ ನಿಕಲು ಈಶ್ವರಿ ಸೇವೆಯನ್ನು ಮಲ್ಪೊಡಪ್ಪನು. ಕೇವಲ ಸೇವೆ ಮಾತ್ರ ಅತ್ತು ಸೇವೆ ಮಾತ್ರ ಅಂಡ ತಮ್ಮ ಬುದ್ಧಿದ ಸೇವೆ ಸ್ವಯಂ ಪವಿತ್ರ ಅಪ್ಪನ ಅಂಡ ನಮ್ಮ ಭಾರತನು ಸ್ವರ್ಗ ಮಲ್ಪೊಡಪ್ಪನು. ಐನರ್ದವರ ನಿಖಲ್ನ ಮಿತ್ತು ಮಸ್ತ್ ಹೊಣೆ ಉಂಡು. ಏಪ್ ವಾ ರೀತಿ ಆ ಸೈನ್ಯದ ಮಿತ್ತು ಹೊಣೆಗಾರಿಕೆ ಉಪ್ಪುಂಡು. ಚೀಫ್ ಕಮಾಂಡರ್ ಕ್ಯಾಪ್ಟನ್ ಅಕಲ್ನ ಮಿತ್ತು ಮಸ್ತ್ ಹೊಣೆಗಾರಿಕೆ ಉಪ್ಪುಂಡು. ಮೂಲ ಸಹ ಅವೇ ರೀತಿ ಉಂಡು. ಸೆಂಟರ್ ಓಪನ್ ಮಲ್ಪುನಂಚಿನ ಎಡ್ಡೆ ಜೋಕುಲು ಕಮಾಂಡರ್ ಆದುಲ್ಲೇರು ಐನರ್ದವರ ಅಕಲ್ನ ಹೊಣೆಗಾರಿಕೆ ಉಪ್ಪುಂಡು. ಪ್ರತಿಯೊರ್ಲ ತೂವೋಡಾಪುಂಡು. ನಮ್ಮ ಸರ್ವಿಸ್ ಮಲ್ಪುನೆತ್ತ ಬದಲಾದ ಡಿಸ್ಸರ್ವಿಸ್ ಮಲ್ಪು ಜನ ಮಸ್ತ್ ಜೋಕುಲು ಸಹೋದರರ ಜೊತೆ ಕೋಪ ಮಲ್ತೊಂದು ವಿದ್ಯೆನು ಬುಡ್ದು ಉಡ್ಪೇರು. ವಿದ್ಯೆನು ಬುಡ್ಪುನೆದವರ ಗುರುಕುಳ್ಳ ನಿಂದಕರು ಆಪೇರು. ಓಲ್ಲಾಕಲೆಗ್ ನೆಲ ತಿಕ್ಕುಜಿ ಪನ್ಪುನ ತಿರಿಯೊಂದಿಜೀರು ಪಂಡ ಸತ್ಯಗೊಟ್ಟು ಉನ್ನತ ಪದವಿ ತಿಕ್ಕುಜಿ ಮೂಲು ಬಾಬಾ ಜೋಕುಲ ರಿಜಿಸ್ಟರ್ ಕನಪೇರು ಐನರ್ದವರ ಗೊತ್ತಾಪುಂಡು. ವಾ ರೀತಿ ಶಾಲೆಡು ಬಾಬಾ ಟೀಚರ್ ರಿಜಿಸ್ಟರ್ದು ಜೋಕುಲು ಏತು ಓದುವೆರು ಪನ್ಪುನೇನು ತೆರಿಯುನೇರು. ಅನೇಕ ಜೋಕುಲು ಇಡೀ ದಿನ ಆಟ ಗೊಬ್ಬುದು ಶಾಲೆ ಬುಡ್ಪುನ ವೇಳೆಗೆ ಇಲ್ಲಗ ಬರ್ಪೇರು. ನಮ್ಮ ಓದುದು ಬತ್ತ ಪನ್ಪೇರು. ಕೆಲವರನ್ನ ಅಪ್ಪ ಅಮ್ಮ ರಿಜಿಸ್ಟರ್ ಸಹ ತೂಪುಜೇರು ಐನರ್ದವರ ಆಕ್ಲೆಗ್ ಗೊತ್ತಾಪುನೆ ಇಜ್ಜಿ. ಜೋಕುಲು ಎಡ್ಡೆ ಓದಡು ಬಂದು ಕೆಲವರನ್ನ ಅಪ್ಪ ಅಮ್ಮ ಗಮನ ದೀಪೇರು. ಮೂಲು ಶಿವಬಾಬಾ ಅಂತರ್ಯಾಮಿ ಆದುಲ್ಲೇರು. ಸಾಕಾರರಿಗೆ ರಿಜಿಸ್ಟರ್ ತೊಜ್ಪೋಡು. ಜೋಕುಲು ಪನ್ಪೇರು ಬಾಬಾ ಇಂಚಿನ ಬಿರುಗಾಳಿ ಬತ್ತನು. ಬಾಬಾ ಪನ್ಪೇರು ಈ ಬಿರುಗಾಳಿ ಬತ್ತದೇ ಬರ್ಪುನು. ಮಾತಾ ಬಿರುಗಾಳಿ ಸುರುಕು ಎನ್ನ ಕೈತಲು ಬರ್ಪುಂಡು ದೇಪಂಡ ಅಕಲೆಗ್ ಇಂದೆತ ಅನುಭವ ಆವಂದಿನ ಹೊರತು ಜೋಕುಲೆಗೆ ಎಂಚ ತೆರಿಪೋನಿ. ಎಡ್ಡೆ ಮಾಯ ನಿಕ್ಲಿನ ಇಡೀ ರಾತ್ರಿ ಸುಸ್ತು ಮಲ್ತದು ನಿದ್ರೆಲ್ಲ ಮಲ್ಪೆರೆ ಬುಡ್ತಿಜಿ ಸಮಯಲ ವ್ಯರ್ಥಾಂಡು. ಇಂದು ಸಹ ಆಯ್ತಾ ಕರ್ತವ್ಯವಾದಂಡು ಅವಶ್ಯವಾದ ಘರ್ಷಣೆ ಮಲ್ಪುಂಡು.
ನನ ನಿಖಿಲ್ನ ಕೆಲಸ ಆದುಂಡು ಆತೆ ನೆನಪು ಮಲ್ಪುಲೆ ಮಾಯನು ಗಿಡಪುಲೆ ಕೆಲವು ಜೋಕುಲು ಒಂತೆ ಮಾಯ ಬತ್ತಂಡು ಯಾವು ಹೋದು ಉಡ್ಪೇರು ಎಂಚ ಈ ಔಷಧಿ ದೇತೊನ್ನೆಡ್ದವರ ಕಾಯಿಲೆ ವಾಸಿ ಆಪುಂಡು ಬಂದು ಏರು ಡಾಕ್ಟ್ರು ಪನ್ಪೇರು ಆಂಡ ಒಂತೆ ಕಾಯಿಲೆ ಹೆಚ್ಚಾಂಡಲ ಯಾವು ಕೆಲವರು ಆ ವೈದ್ಯರನ್ನೇ ಡಾಕ್ಟ್ರನ್ನೇ ಬುರ್ದು ಬೇತೆಕಲ್ನ ಕೈತಲು ಹೋಗ್ಪೇರು ಮೂಲ ಅವೇ ರೀತಿ ಜ್ಞಾನನ ಬುರ್ದು ಸಾಧು ಸಂತರ್ನ ಕೈತಲು ಹೋಗ್ಪೇರು ಬೊಕ್ಕ ಮಾತೆಲ್ಲ ಗೃಹಸ್ಥ ವ್ಯವಹಾರಡು ಇತ್ತದು ಮದುವೆ ಮಲ್ಪೇರು ಪಂದು ಮದುವೆ ಮಲ್ಪಲೆ ಪಂದು ಪನ್ಪೇರು ಆಂಡ ನಿಕುಲು ಮದುವೆ ಮಲ್ತೊಂದು ಪವಿತ್ರ ಅಲೆ ಪಂದು ಪನ್ಪೇರು ಬಾಬಾ ಇಂದು ಎಂಚಿನ ಕಷ್ಟ ಆದುಂಡು ಅರೆ ನಿಕ್ಲೆಗ್ ಗೃಹಸ್ಥ ವ್ಯವಹಾರ ಇತ್ತದು ರಾಜ್ಯ ಜನಕನ ತರಹ ಜೀವನ್ ಮುಕ್ತಿ ಬೋಡು ಪಂದು ನಿಕುಲೇ ಪನ್ಪಾರು ಆಯ್ನೆಡ್ದವರ ಪ್ರವೃತ್ತಿಡು ಪವಿತ್ರ ಆವಡಾಪುಂಡು ಕೆಲವರು ಇಂದು ಸರಿಯಾಯಿನ ಪಾತೆರ ಪಂದು ಪನ್ಪೇರು ಆಂಡ ಗುರಿ ಮಸ್ತ್ ಉನ್ನತವಾದುಂಡು ಒಂದು ಪಂದು ಭಯ ಪಡಿಸವೇರು ಶ್ರೇಷ್ಠರಂತೂ ಆವಡೆ ದಿಲ್ವಾಲ ಮಂದಿರಡ್ಲ ಉಂಡು ತಿರ್ತುಡು ತಪಸ್ಸು ಮಲ್ತೊಂದುಲ್ಲೇರು ಮಿತ್ತುಡು ಐತ ಪ್ರಾರಬ್ಧ ಸ್ವರ್ಗ ಉಂಡು ಮಿತ್ತು ಪೋಂಡ ಪ್ರೇಮರಸ ಅಂಡ ವೈಕುಂಠ ರಸ ಅನುಭವ ಪುಂಡು ಬೂರ್ಂಡ ಪುಡಿ ಪುಡಿ ಆಯ್ನೆಡ್ದವರ ಮಸ್ತ್ ಎಚ್ಚರಿಕೆಡು ನಡಪಡಾಪುಂಡು ಕೋಡಿಯರೆ ಬಲ್ಲಿಯಿಂದ ಬಾಬಾ ಪನ್ಪೇರು ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಇಲ್ಲದೆ ಕೆಲಸ ಮಲ್ತೊಂದಿತ್ತಿಂಡಲ ಸಮಯದೆತ್ತದು ಆತ್ಮಿಕ ಸೇವೆ ಅವಶ್ಯವಾದ ಮಲ್ಪಡಾಪುಂಡು ಸೇವೆ ವೃದ್ಧಿ ಮಲ್ಪನ ಹೊಣೆಗಾರಿಕೆ ನಿಖಿಲ್ನ ಪಂದು ತೆರಿಯೊನ್ಲೆ ಡಿಸ್ಸರ್ವಿಸ್ ಮಲ್ಪರೆ ಪೋಚಿ ನಿಖಿಲು ರಡ್ಡು ಓದವನಾರು ಸ್ವಯಂ ಪರಮ ಶಿಕ್ಷಕ ಆದುಲ್ಲೇರು ಆಯ್ನೆಡ್ದವರ ವಿದ್ಯೆಗೆ ಮಸ್ತ್ ಮಸ್ತ್ ಗೌರವ ಕೊರಡಾಪುಂಡು ಎಂಚಿನ ಪರಿಸ್ಥಿತಿಯೇ ಬರಡು ವಿದ್ಯೆನು ತಪ್ಪಿಸೇರೆ ಬಲ್ಲಿ ವರದಾನ ಏಕಾಗ್ರತೆದ ಅಭ್ಯಾಸದ ಮುಖಾಂತರ ಮನಸ್ಸು ಬುದ್ಧಿನ ಅನುಭವದ ಸೀಟದ ಮಿತ್ತು ಸೆಟ್ ಮಲ್ಪುನಂಚಿನ ನಿರ್ವಿಘ್ನ ಭವ ಏಕಾಗ್ರತೆದ ಶಕ್ತಿ ಸಹಜವಾದ ನಿರ್ವಿಘ್ನ ಆದ ಮಲ್ಪುಂಡು ಐನೆಡ್ದವರ ಮನಸ್ಸು ಬೊಕ್ಕ ಬುದ್ಧಿನ ಒವ್ವಾಂಡಲ ಅನುಭವದ ಸೀಟದ ಮಿತ್ತು ಸೆಟ್ ಮಲ್ತು ಬಿಡ್ಲೆ ಏಕಾಗ್ರತೆದ ಶಕ್ತಿ ಸ್ವತವಾದ ಒರಿ ಭಾವನ ವಿನಃ ಬೇತೆ ಏರ್ಲ ಇಜ್ಜಿ ಈ ಅನುಭೂತಿ ಮಲ್ಪುಂಡು ಇಂದೆರ್ದವರ ಸಹಜವಾದ ಏಕರಸ ಸ್ಥಿತಿಯಾದ ಬಿಡ್ಪುಂಡು ಸರ್ವೇರ್ನ ಪ್ರತಿ ಕಲ್ಯಾಣದ ವೃತ್ತಿಪ್ಪುಂಡು ಏಕಾಗ್ರತೆದ ಅಭ್ಯಾಸರ್ದು ಸಹೋದರನ ದೃಷ್ಟಿ ಇಪ್ಪುಂಡು ಅಕ್ಲೇನು ಏಪಲ ಸಹ ಒವ್ವೇ ಬಲಹೀನ ಸಂಸ್ಕಾರ ಒವ್ವೇ ಆತ್ಮ ಆತನ ಪ್ರಕೃತಿ ಒವ್ವೇ ಪ್ರಕಾರದ ರಾಯಲ್ ಮಾಯೆ ಅಪ್ಸೆಟ್ ಮಲ್ಪರೆ ಬುಡ್ಪುಜ್ಜಿ ಸಾಧ್ಯಜ್ಜಿ ಸ್ಲೋಗನ್ ಸೆಕೆಂಡ್ ವಿಸ್ತಾರನು ಸಾರಡು ಸಮಾವೇಶ ಮಲ್ಪನ ಅಭ್ಯಾಸನೇ ಅಂತಿಮ ಸರ್ಟಿಫಿಕೇಟ್ ಕೊರ್ಪುಣಿ ಆದುಂಡು ಅಚ್ಚ ಓಂ ಶಾಂತಿ.